ಹಲೋ ಗಾಯ್ಸ್, ಎಂಚಲ್ಲಾರು ಮಾತ ತುಳುನಾಡ್ದಕ್ಕಲು ಮಾತ ಸೌಖ್ಯ ಅಂದೆಣ್ಣೆ ಅಂಚನೆ ನೀ ಕ್ರಿಸ್ಮಸ್ ಅದು ಇಂಚು ಚರ್ಚ್ ಬೋದು ಬರ್ಕ ಬಂಡದು ಕೋಡೆ ಜಪ್ಪನ ಎಂಕಲೆ 2 ಗಂಟೆ ಆತಣ ಅಂಡಲ ಎಂಕಲೆ ಪೂಜೆ ದಿಕ್ಕು ಜನ ಪೋದ್ ಬರ್ಪೇನ್ ಓದಂಜಿ ದೇವರಡು ಒಂಜಿ ಕ್ರಿಸ್ಮಸ್ ಅದೊಂಜಿ ನಟದು ಬರ್ಕ ತಿಕ್ಕಗ ಬಕ್ಕದ ವಿಡಿಯೋ ಇನಿ ಅಂಕಲ್ನ ರೆಸ್ಟೋರೆಂಟ್ ಬಂದಿಪ್ಪುಂಡು ಸೋಮವಾರದಾನಿ ಆಂಡ ಇನಿ ಬಂದಿಜ್ಜಿ ಪಬ್ಲಿಕ್ ಹಾಲಿಡೇ ಅಂದ್ ಓಪನ್ ದಿತ್ತೇರು ಯಾನೈಕೆ ಒಂಜಿ 2 ಗಂಟೆ ಟೈಮ್ಗೆ ತಂದು ಚರ್ಚ್ ಬೋದು ಬರ್ಕ ಪರ್ಬ ಅದೊಂಜಿ ಚರ್ಚ್ ಬೋದು ಬರ್ಪು ಜಂಡ ಎಡ್ಡೆ ಆಪುಜಿ ಅದಕ್ಕೋಸ್ಕರ ಚರ್ಚ್ ಬೋದು ಬರ್ಕ ಅಂದ್ ಬರ್ತೀನಿ. ಆಲ್ಮೋಸ್ಟ್ ಹೆಚ್ಚಿನ ಅಂಶ ಎಲ್ಲೇ ರಜೆ ಇಪ್ಪು ಎಲ್ಲೇ ಎಂಕಲ್ ಬಂಡ ಪ್ರತಿ ವಾರ ಸೋಮವಾರ ಬಂದಿಪ್ಪ ಸೋಮವಾರ ಪಬ್ಲಿಕ್ ಇಪ್ಪುಜ ನೀ ಪಬ್ಲಿಕ್ ಹಾಲಿಡೇ ಅದೀನಿ ಅಂತಿರು ಕಸ್ಟಮರ್ ಇಪ್ಪು ಬಂಡ ನೀ ಓಪನ್ ದಿತ್ತಾಯಿನಿ ಎಲ್ಲೇ ಇಪ್ಪು ರಜೆ ತಗೋಡ್ ನಾನು ಎಲ್ಲೇ ನಮ್ಮ ಮೊದಲೆಲ್ಲ ಪಬ್ಲಿಕ್ದೆಲ್ಲ ಇಜ್ಜೀನಿ ಆತೆ ಪೂರ ಬಂದುಂಡು ಇನ್ನು ಸ್ವಲ್ಪ ಪೂರ ಶಾಪ್ ಮುಲ್ತ ವೆದರ್ ಅಂಜಿ ಏನು ಅಂದಂಗೆ ಗೊತ್ತಾಗ್ತದೆ ವೆದರ್ ಮುಲ್ತ ಸೂಟ್ ಆಪಿನಿಜ್ಜಿ ಯಾ ನಮ್ಮನೆ ಜೊಂಬು ಗಾಯೊಂದಿತ್ತಂಡು ते पानी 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 ಬರ್ಸ ಬರ್ರೆ ಸುರಾಣ ಅವ್ನು ಅಂಚಾದ ಪೂರ ಮುಲ್ಪ ಸೀಕ್ ಪೂರ ಜಾಸ್ತಿ ಮುಲ್ಪ पानी पानी ಬರ್ಸ ಬರೋಣ ಮುಗಲ್ ಆತಂಟುಲೆ ಮತ್ತೆ ಒಂದು ಅರ್ಧ ಗಂಟೆದ ಆದಿ ಉಂಟು ಓದಿತೆ ನಾನು ಐತೆ ಡ್ಯೂಟಿ ಹೊಡಿತೆ ಡ್ಯೂಟಿ ಹೋದ ನಾನು ಇನ್ನೇ ರಾತ್ರಿ ಗಂಟೆ ಅಡ್ಡ ಹಾಕೊಂಡು ನಾನು ಇನ್ನಿಲ್ಲ ಬ್ಯುಸಿ ಇಪ್ಪು ಬೈಯಾಡು ಒಂದು ಮೂಲತ ಚರ್ಚ್ ಯಾನೇ ಅಪಲ ಮೂಲೆ ಬರ್ತೀನಿ ಪೂಜೆ ಬರ್ತಂಡ ಇನ್ನು ಮಾತ್ರ ಅಡ್ಡ ಫುಲ್ ಪಬ್ಲಿಕ್ ಉಂಡು ಮಾತ್ರ ಕ್ರಿಸ್ಮಸ್ ಅದ ಪೂರ ಕ್ರಿಸ್ಮಸ್ದ ಡೆಕೋರೇಷನ್ ಪೂರ ಮಲ್ದೇರು ಜಾಸ್ತಿ ಡೆಕೋರೇಷನ್ ಮಲ್ದಿದ್ಯಾರು ಅಂತೆ ಡೆಕೋರೇಷನ್ ಮಲ್ದೇರು ಕಿನ್ನೆ ಚರ್ಚ್ ಒಂದು ಅಂತಲೇ ಕ್ರಿಸ್ಮಸ್ದ ಗೋದಾಳಿ ಮಲ್ದೇರು ಇಲ್ಲ ಕಿನ್ನೆ ಮಲ್ದೆ ಅವಲ್ಲಿ ಚರ್ಚಿದೆಲ್ಲ ಉಂಡು ಅಲ್ಲಿ ಪೂಜೆ ಒಂದುಂಡು ಅವು ಮುಲ್ತಾ ಭಾಷೆಡ್ ಪೂಜೆ ಒಂದುಂಡು ಹೆಂಗೆ ಅರ್ಥ ಆತು ಜಾನಕ್ಕೆ ಬಕ್ಕಸಿದ ಬಿದೆ ಒಂದು ಮುಲ್ತಾ ಮಿನಿಸ್ಟರ್ನ ಫೋಟೋ ಅವು ಲೇಡಿ ಅವು ದುಂಬುದ ಮಿನಿಸ್ಟರ್ ಆಯ್ತು ಇರ್ಬೋತೆ ಇತ್ತದ ಮಿನಿಸ್ಟರ್ ಮೂಲ ಒಂದು ಕಂಪಲ್ಸರಿ ಹೋಟೆಲ್ ರೆಸ್ಟೋರೆಂಟ್ ಶಾಪ್ ಒಡು ಪೂರ ಮೊಗಲ್ನ ಫೋಟೋ ದೀವೋಡೆ ಕಂಪಲ್ಸರಿ ಇಜ್ಜಂಡ ಫೈನ್ ಪಾಡ್ವೇರು ಒಂದು ಓಲಾ ಉಂಡಲ್ಲ ಮುಲ್ಪ ತಂಜಾನಿಯಾಡು ಬಂಡ ಪೂರ ರೆಸ್ಟೋರೆಂಟಡ್ ಶಾಪ್ ಪೂರ ಕೂಡ ಇಟ್ಲ ಉಂಡು ಇನ್ನು ಕುರಂಜಿ ಶಾಪ್ ಡ್ಯೂಟಿ ಆಂಡೆ ಬತ್ತಿನಾಥ ಗಂಟೆ 10 ಆಂಡ್ 15 ಗಂಟೆ ಶಾಪ್ ಓಪನ್ ಆಪನ್ ನಾನು ನೀ ಮುಲ್ಪ ಡ್ಯೂಟಿ ನೀ ಎಲ್ಲೇ ಅಡ್ಡ ಮೂಜಿ ದಿನ ಮುಲ್ಪ ಡ್ಯೂಟಿ ಮೂಡರಿ ಎಂಕಲ್ನ ಕೊಡೋರಿ ಅಸಿಸ್ಟೆಂಟ್ ಇಜ್ಜೆ ರಜೆ ಇಟ್ಬೋದು ಅಂಚದಿತ್ತೇನೆ ಮೂಲ ಬೈದೆ ಡ್ಯೂಟಿ ನಾನಂತೂ ಓಡಾಂಡ ಬಯ್ಯ ಕಡೆ ಪೋರಣ್ಣ ಕುಡಂಜಿ ಶಾಪಿಗೆ ಅವ್ರಲ್ಲ ಇರಲ್ಲ ಇಜ್ಜಾರಲ್ಲಿ ಎರಡು ಕಡೆ ಮೇಂಟೆನೆನ್ಸ್ ಮಲ್ಪರೆ ಬಂಗ ಗೋಡೆ ಪೂರ ರೆಡಿ ಮಲ್ದಿದ್ದೆ ತೂಪಿನಿ ಆಂಡ ಕೂಪಿನಿ ಅಲ್ಪ ಅಲ್ಪ ಆತು ಪಣಪಿನ ಅದು ಬಿಸಿ ಇಜ್ಜಿ ಮೂಲಂಚೂರು ಡಾಬಾಡ್ ಆಯ್ಬಂದು ಮೂಲ ಪೂರ ಪಬ್ಲಿಕ್ ಜಾಸ್ತಿ ಆರ್ಪಂಡು ಮೂಲ ಒಂಚೂರು ಪೋಷರಿ ಆಂಡ ರೆಸ್ಟೋರೆಂಟ್ ಅದು ಪಣಪಿನದ್ದು ಅಲೆಜ್ಜಿ ಒಂಚೂರು ಡಾಬಾದ ಲೆಕ್ಕ ಮಲ್ದಿದ್ದೆ ಮೂಲ ರನ್ನಿಂಗ್ ಕಸ್ಟಮರ್ ಜಾಸ್ತಿ ಮುಲ್ಪ ಮೂಲ ಬೇರೆ ಅಡ್ಡೆ ಉಂಡು ಮೂಲ ಮಾತ್ರ ಪುರ್ಸೋದು ಇಪ್ಪುಜಿ ಗಂಟೆ 12 ಗಂಟೆ ಸುರಾಂಡ ಮಧ್ಯಾಹ್ನ 4 ಗಂಟೆ ಮುಕ್ಕ
ತಾವೆಡ್ ಪಕ್ಕ ಸುರಾಂಡ 7 ಗಂಟೆ ಸುರಾಂಡ ನಾ ರಾತ್ರಿ 2 ಗಂಟೆ ಮುಟ್ಟ ತುಲೆ ಗಾಯ್ಸ್ ಆಫ್ರಿಕಾದ ಮ್ಯಾಜಿಕ್ ತುಲೆ ಆಫ್ರಿಕಾದ ಇಂಡಿಯಾ ಮ್ಯಾಜಿಕ್ ಮಲ್ತಾರೆ ಅಂದಿದೆ ಅಂದನಂಜಿ ಕ್ರಿಸ್ಮಸ್ ಡೇಗೆ ನೀವು ಇಲ್ಲಿ ಎತ್ತಿರ್ತೀರಿ ರೆಸ್ಟೋರೆಂಟ್ ಮ್ಯಾಜಿಕ್ ಮಲ್ತೊಂದಿಲ್ಲ ಅಂದರೆ ಎನ್ನಟ್ಟಲ್ಲ ಒಂಟೆ ಮ್ಯಾಜಿಕ್ ಮಲ್ತೆ ಮತ್ತೆ ಗಾಯ್ಸ್ ತುಲೆ ಅನ್ನಟ್ಟು ಮ್ಯಾಜಿಕ್ ಮಲ್ತೊಂದಲ್ಲೇ Everybody say Bosco Magic. Bosco Magic. Everybody say Bosco Magic. Bosco Magic. Okay. ಮುಲ್ಪಾಯ ಕಾರ್ಡ್ ಮ್ಯಾಜಿಕ್ ಮಲ್ತಂದಿಲ್ಲ ಇಂಜಿಡಂಜಿ ಪುದಾರ್ ಬರಪ ಆಮೇಲೆ ಅಂಜಿಡಂಜಿ ಪುದಾರ್ ಬರಪ ಅವ್ರು ಅಡ್ಡು ಪುದಾರ್ಲ ಒಂಜಿ ಕಾರ್ಡ್ ಬರ್ಕೊಂಡು ಅವೇ ಮ್ಯಾಜಿಕ್ ಮಲ್ತಂದಿಲ್ಲ Andika yang ada Andika dulu. Andika pun dapat kita kali. Andika. Itu tidak saya ini kalau hukuman atau. Andika ini. Pasko. Itu makan pepo. Tadi. Inte mau. Itu sampai. Kita buka pasko. Ini kali ya. Ini kan orang. Mana gitu, kan? Mama, nah ini kan dia udah berikan. Macam mana? Ini kan mau buat. Nikisema Bosco mtasema Magic. Bosco Magic. Bosco Magic. Huku imeandikwa Pasco. ವಿಡಿಯೋ ಇಷ್ಟ ಅಂಡ ಗೈಸ್ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ನೆಕ್ಸ್ಟ್ ವಿಡಿಯೋ ಹಿಡ್ತಿಕ್ಕಾಗ ಬಾಯ್ ಟೇಕ್ ಕೇರ್ ಅಂಚನೆ ಗೈಸ್ ತುಳುನಾಡು ಸಪೋರ್ಟ್ ಮಲ್ಪ್ಲೆ ಅಂಚನೆ ನೆಕ್ಸ್ಟ್ ತುಳು ಲೋಗುನು ಕಂಟಿನ್ಯೂ ಮಲ್ತೊಂದಿಪ್ಪೆ ನಿಗಲ್ನ ಸಪೋರ್ಟ್ ಯಾಪಲ ಇಪ್ಪೋಡು apa baca aceh asa ini kalau ini yang panggang ini buku apa yang buku ini kan mama ini kan em punggung
Fungua. Fungua fulana. Wewe umefanyaje hapo? Umepigaje hapo? Umefanyaje? Wewe Miso, umepigaje hapo? Umepigaje hapo? Asante sana.